ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲಾ ಫ್ಯಾಮಿಲಿ ವ್ಲಾಗ್ಸ್. ಸೊ ಯಾನಿತ್ತೆ ಇಲ್ಲಗ ಬೋಡೈನ ಫರ್ನಿಚರ್ ಪರ್ಚೇಸ್ ಮನ್ಪರೆ ಪೋಂದುಲ್ಲೆ ಅಲ್ಪ ದಾದಪುರ ಪರ್ಚೇಸ್ ಮನ್ಪೆ ನಿಕ್ಲೆಗೆ ತೂಪವೆ. ತುಲೆ ಒಂದು ಯಾನು ಮಂಟಪ ಪರ್ಚೇಸ್ ಮಾಡ್ತೀನ ಎಡ್ಡೆ ಉಂಟು ಫಸ್ಟ್ ಕ್ಲಾಸ್ ಒಂದು ನಮ್ಮಕ್ಕ ಡ್ರೆಸ್ಸಿಂಗ್ ಟೇಬಲ್ ದೇತೊಂಡೆ ಒಂದು ಮಾತ್ರ ಯಾನು ಚಾಕ್ಲೇಟ್ ಕಲರ್ ದೇತಂದಿನಿ ಒಂದು ಮಾತ್ರ ಮಕ್ಕಳ ಪಿ ಸಿ ಜಿಗೆ ಅಂಚ ಬೇತ ಸಪ್ರೇಟ್ ಮಂತದ್ದು ಕೊರುಪೆ ಬಂದಿರು ಅಂಚ ಬಕ್ಕ ಕಾಟು ದೇತೊಂಡೆ ತುಲೆ ಸ್ವಲ್ಪ ಬಕ್ಕ ಟಿ ವಿ ಯೂನಿಟ್ ಸ್ಟ್ಯಾಂಡ್ ತೊಂಡೆ ಈ ಕಲರ್ ಸಿಲೆಕ್ಟ್ ಮಾಡಿದ್ದೇನೆ. ಸೊ ಈ ಕಲರ್ ದೆತ್ತೇನೆ ಪರ್ಚೇಸ್ ಮಾಡ್ತೆ. ಬಕ್ಕ ವಾರ್ಡ್ರೋಬ್ ತೊಂಡೆ ಬ್ರೌನ್ ಕಲರ್ಡು. ಸೊ ಒಂದು ಯಾನು ಸಿಲೆಕ್ಟ್ ಮಾಡ್ತೇನೆ. ಬಕ್ಕ ಡೈನಿಂಗ್ ಟೇಬಲ್ ತೊಂಡೆ ಪರ್ಚೇಸ್ ಮಾಡ್ತೆ. ಕಲರ್ ಚೇಂಜ್ ಒಂದು ಅವು ಇಜ್ಜಿನೆಟ್ ಪೀಸ್ ಇಜ್ಜಿ ಬಕ್ಕ ಚೇರ್ ಇಂಕೊಂಜಿ ಚೇರ್ ಬಡಿತು ಕಂಪ್ಯೂಟರ್ ಚೇರ್ ಬಡಿತು. ಸೊ ಏನು ಒಂದು ಚೇರ್ ತೆಗೊಂಡು ಪರ್ಚೇಸ್ ಮಾಡ್ತೇನೆ. ಯಾನಿ ನೀ ಮುಲ್ಪ ಬರ್ತದೆ ಒಂಜಿ ಮಂಟಪ ದೆತ್ತೊಂಡೆ ಬಕ್ಕೊಂಜಿ ಕಾಟ್ ದೆತ್ತೊಂಡೆ ಡೈನಿಂಗ್ ಟೇಬಲ್ ಬಕ್ಕ ಡ್ರೆಸ್ಸಿಂಗ್ ಟೇಬಲ್ ದೆತ್ತೊಂಡೆ ಬಕ್ಕ ಚೇರ್ಸ್ ದೆತ್ತೊಂಡೆ ಬಕ್ಕ ಟಿ ವಿ ಯೂನಿಟ್ ಸ್ಟ್ಯಾಂಡ್ ದೆತ್ತೊಂಡೆ ವಾರ್ಡ್ರೋಬ್ ದೆತ್ತೊಂಡೆ. ಸೊ ಅವು ದಾದಪುರ ಯಾನು ಪರ್ಚೇಸ್ ಮಾಡ್ತೆ ತುಲೆ ಅವೇ ನಾನು ನೆಟ್ ಅಪ್ಡೇಟ್ ಮಾಡ್ಪೆ. ಸೊ ನಿಕ್ಲೆಗೆ ತೂಲಿ ಡಿಸೈನ್ಸ್ ಪೂರ ಎಡೆಡ್ ಡಿಸೈನ್ಸ್ ಉಂಡು. ಓಕೆ ಬೋಡಾಂಡ ಬರ್ತದೆ ದೆತ್ತೋನೊಲಿ ಪರ್ಚೇಸ್ ಮನ್ಪ್ಲೆ ತುಲೆ ಮೌಲಿ ಇತ್ತೆ ಬನ್ನೊಂದುಲ್ಲ ಅಲ್ಲಿ ಒಂದೊಂದು ಕಾಟ್ ದೆತ್ತೊಂಡು ನಾನು
ದೇತೊಂಡೆ ಮಂಟಪ ದೇತೊಂಡೆ ಇದು ಇನ್ನೂ ಏನು ದೇತೋನಿ ಅವು ದೇತೋನಿ ಈ ಸೈಡ್ ಹೋದಿಲ್ಲ ಹಾಂ ಹಾಯ್ ಫ್ರೆಂಡ್ಸ್ ಮೂಲು ಮುಲ್ಪದ ಫರ್ನಿಚರ್ದ ಇಂಟ್ರೊಡಕ್ಷನ್ ಕೊಪ್ಪಲು ಸೊ ಪಲ್ನಯ ಹಾಯ್, ಇದು ಹೋಮ್ ಬ್ರ್ಯಾಂಡ್ ಫರ್ನಿಚರ್ ಅಂತ. ಇದು ಫರ್ನಿಚರ್ ಶಾಪ್ ಎಲ್ಲ ನಮ್ಮದು. ಹಾಂ ಫ್ರೆಂಡ್ಸ್, ಅಲ್ಲಿಗೆ ಪನ್ನೀರ್ ಬರೋದಿಜ್ಜಿ. ಸೊ ಅಲ್ಲ ಪರವಾದ ಯಾನ್ ಪನ್ಪ್ಯಾನ್ ತುಲೆ ಒಂದು ಎಮ್ಮೆಕೆರೆ ಅಡ್ರೆಸ್ ಉಪ್ಪುನ ಮುಲ್ಪ ಹೋಮ್ ಬ್ರ್ಯಾಂಡ್ ಫರ್ನಿಚರ್ದ ಒಂದೇತ ಫರ್ನಿಚರ್ ಶೋರೂಮ್ದ ಪುದರ್ ಮುಲ್ಪ ಪೂರ ಟೈಪ್ದ ಫರ್ನಿಚರ್ಸ್ ಉಂಡು. ಮಂಟಪ ಉಂಡು, ಬೊಕ್ಕ ಕಾಟ್ ಉಂಡು, ಮ್ಯಾಟ್ರೆಸ್ ಉಂಡು, ಬೊಕ್ಕ ಡೈನಿಂಗ್ ಟೇಬಲ್ ತುಲೆ ಯಾನ್ ಇತ್ತೆ ಪಂಪ್ ಪಾತಿರೊಂದಿಲ್ಲ ಅಲ್ಲಿ. ಸೊ ಪೂರ ಟೈಪ್ದ ಫರ್ನಿಚರ್ಸ್ ಉಂಡು, ರೀಸನೇಬಲ್ ರೇಟ್ಗುಂಡು. ಸೊ ನಿಕ್ಲೆಗೆ ಏರೆಗಾಡಲ್ಲ ಪರ್ಚೇಸ್ ಮಾಡ್ಕೊಳಕ್ಕನ ಮುಲ್ಪನೆ ಬರ್ತದೆ ಬರೋಲಿ ಮುಲ್ಪ ಪರ್ಚೇಸ್ ಮಾಡ್ಕೊಳ್ಳಿ. ಓಕೆ, ಕಸ್ಟಮೈಸ್ ಮಂತದ್ದು ಕೊಪ್ಪೇರು ಮಕ್ಕಳು ಸ್ಪೆಷಲಿ ಅದು ಕಸ್ಟಮೈಸ್ ಮಂತ್ ಕೊಪ್ಪೇರು. ಸೊ ನಿಕ್ಲು ವರ ಮುಲ್ಪ ಬರ್ತದೆ ವಿಸಿಟ್ ಮಾಡ್ತೀವಿ. ಪರ್ಚೇಸಿಂಗ್ ಕೂಡ ಆಡು ಬಾಯ್ ಥ್ಯಾಂಕ್ ಯು ಫಾರ್ ಪರ್ಚೇಸಿಂಗ್. ಓಕೆ, ವೆಲ್ಕಮ್.